ಹಲೋ ನಮಸ್ತೆ, ಕರಾವಳಿ ಕಿಚನ್ ಅನ್ನೋ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲು ಸ್ವಾಗತ. ಹಾಯ್, ನೀ ಕಾಂಡೆಲ್ ಕೋರಿ ಮಂತೊಂದುಲ್ಲೆರ್. ಕೋರಿ ಬಂಡ ಒಂದು ಕಟ್ಪದಿನ ಕೋರಿ. ಆಮೇಲೆ ಒಂಜಿ ಪರಕೆತ್ತನ ಕುಕ್ಕುದ ಕಟ್ಟೆದ ದೇವಸ್ಥಾನದ ಅಂಚಾದ್ ಇನಿ ಕಾಂಡೆ ಬೇಗ ಕಟ್ಪದ ಕಂತೇರು. ಅಂಚನೆ ಏನು ಮಲ್ತೊಂದಿಲ್ಲ, ಅರೆಗ್ ಬಂಜಿ ಬೇನೆ ಬಂತಿನ ಪರಕ್ಕೆ. ಅಂಚ ಒಂತ ಕಮ್ಮಿಂಡಿಗೆ ಅದಕ್ಕೋಸ್ಕರ ಇನಿ ಕೋರಿ ಕಟ್ಪಾಯೆರ್. ಮಧ್ಯಾಹ್ನ ಒಣಸಿಗೆ ಇರ್ಲಿಜ್ಜೇರು ಯಾನ್ ನೋಡ್ತಿ ನೋಡವು ಅಗ್ಲು ಆರು ಮದ್ಮೆ ಒಪ್ಪೇರು, ಬಾಲೆ ಶಾಲೆ ಒಪ್ಪೆ. ಅಂಚಾದ್ ಬೇ ಪಂಡ್ಯಾನ ಬೊರ್ಚಿತ್ತು ನಂದು. ಇರೆಗ್ ఎందుకు ನೋಡ ಚಾರ್ ಅದೇಮ್ಮ. ಓ ಓ ಓ ಅಕುಲು ಸತ್ಯ ನಿನ್ನೇರು ಮಾರಾರೆ. ಯಾನ್ ಅಮ್ಮನ ಫ್ರೆಂಡ್ ಚರಂಟೆ ಅದೇ ಪಾಪ. ಕ್ಲೋಸ್ ಫ್ರೆಂಡ್, ಕ್ಲೋಸ್ ಫ್ರೆಂಡ್, ಅಮ್ಮನ ಕ್ಲೋಸ್ ಫ್ರೆಂಡ್. Close friend. ಚರಂಟ್. ಇಂಕ ಫ್ರೆಂಡ್ ಆಗ್ತೆ. ಫ್ರೆಂಡಿಗೆ, ಈ ಈ ಮಂಕಿ ಫ್ರೆಂಡಿಗೆ. ಇಲ್ಲ, ಮಂಗ್ಯೋಗೆ. ಮಂಕಿ ಫ್ರೆಂಡ್ ಮಂಗ. ಈ ಮಂಗನ ಇದಿಲ್ಲಿ. ಇನಿ ರಡ್ಡ್ ಪುಚ್ಚೆದ ಲಾಸ್ಟ್ ಡೇ ಇನಿ ಇಲ್ಲಾಲ್. ಇನಿ ಕೊರ್ಪಿನಿ ದಾಯೆಪಂಡ ಅವು ಗಲೇಜ್ ಮಲ್ಪುಂಡು, ಇಂಕ ಅವು ಇಷ್ಟ ಆಪುಜಿ. ಛೆ, ಅವು ಬೇತೆ ಬೇತೆ ಬೊಕ್ಕ ಪಿದಯ್ದ ನೇನ್ ಕನ್ಪುಂಡು, ಇಂಕ ಅವು ಇಷ್ಟ ಆಪುಜಿ. ದುಂಬೆ ಪಂತೇನ ಚೂರು ಮಲ್ಲಾಂಡ್ ಮಾತ್ರ ಮೂಲು ಕೊರ್ಕಂದ್. ಆಂಡ ಇತ್ತೆ ಕೊನೊಪಿನಿ. ಇತ್ತೆ ಕೊನನಗ ಬೇಜಾರಾವೊಂದುಂಡು. ಆಂಡ ಕೊರೊಡೆ, ದಾಲ ಮರಿಯಲಡ್ ಪೂರ ದಾದಲ ಪತೊಂಬತ್ತಂಡ ಅವು ಆಪು ಎಂಕಂತೂ ಖಂಡಿತ ಆವಂದ್. ಐಕೋಸ್ಕರ ಐನ್ ಕೊರ್ಪಿನಿ. ಮೂಲು ಪುಂಡಿಗ್ ಅರಿ ಕಡ್ಯಾರ ಪಾಡ್ದೆ, ಕೋರಿಲ ರೆಡಿ ಆಂಡ್. ಅರಿ ಸಣ್ಣ ಬತ್ತನ, ಕೋರಿಲ ರೆಡಿ ಆತನ. ನನ್ನ ಮಲ್ಪೊಡು ಕೋರಿಗೆ ಅರೆಪು ರೆಡಿ ಮಲ್ಪೊಡು. ಅರೆಪು ರೆಡಿ ಮಲ್ಪೊಡ್ದು ಎನ್ನ ಬಾಲೆನ ಶಾಲೆಗೆ ಬುಡ್ದು ಯಾನ್ ಬೊಕ್ಕ ಯಾನ್ ಕಜಿಪು ಮಲ್ಪುನು. ದಾಯೆಪಂಡ ಇತ್ತೆ ಆಪುಜಿ, ಆಯನನೆ ಕೈ ಕಟ್ಟೊಂದು ಕಟ್ಟೊಡು. ದಾಯೆಪಂಡ ಟಿಫಿನ್ ರೆಡಿ ಮಲ್ಪೊಡು, ಟಿಫಿನ್ ರೆಡಿ ಮಲ್ಪೊಡು, ಬೊಕ್ಕ ಆಯನ ಶಾಲೆಗ್ ಲೆತ್ತೊಂಪೊಡು. ಅಂಚಾದ್ ಆಯನ ಶಾಲೆಗ್ ಬುಡ್ದು ಬತ್ತದ ಬೊಕ್ಕ ನಿಕ್ಲೆಗ್ ತಿಕ್ಕುವೆ. ಬಾಲೆನ ಶಾಲೆ ಬುಡ್ದು ಯಾನ್ ಹೇಮಕ್ಕನ ಅಂಗಡಿ ಬತ್ತೆ. ದಾಯೆಪಂಡ ಇನಿ ಅರೆಗ್ ಒಂಜಿ ಮದಿಮೆ. ಪ್ರತಿ ಒಂಜಿ ಸಲಿಲ ಪ್ಯಾಂಟ್ ಇಜ್ಜಿ, ಶರ್ಟ್ ಇಜ್ಜಿ, ಪ್ಯಾಂಟ್ ಇಜ್ಜಿ, ಶರ್ಟ್ ಇಜ್ಜಿ ಪನ್ಪೆರ್. ಐಕೋಸ್ಕರ ಒಂಜಿ ಪ್ಯಾಂಟ್ ಶರ್ಟ್ ಗೆತೊನ್ಗ ಅಂದ್. ಅರೆಗ್ ಮದಿಮೆ ಅತ್ತ್, ಅರ್ನ ಒಂಜಿ ಮದಿಮೆ ಉಂಡು. ಅರೆಗ್ ಪೋರೆ ಪೋರೆ ಒಂಜಿ ಮದಿಮೆ ಉಂಡು ಅದೇ, ಮದಿಮೆಗ್ ಪೋರೆಂಡು. ಐಕೋಸ್ಕರ ಒಂದು ಪ್ಯಾಂಟ್ ಶರ್ಟ್ ಗೆತೊನ್ಗ ಅಂದೆ. ಓಲ್ಡ್ ಉಪ್ಪುನು ಉಂಡು, ಅವು ಮದಿಮೆ ಪಾಡ್ನ ಅಂಚಿನ ಅತ್ತ್. ಐಕೋಸ್ಕರ ಒಂಜಿ ಜೀನ್ಸ್ ಒಂಜಿ ಗೆತೊನ್ಗ ಅಂದ್ ಬತ್ತೀನಿ. ತೂಕ, ಯಾನ್ ಗೆತೊನ್ವೆ. ಗೆತೊಂದು ಅದು ಯಾನ್ ಒಯಿನ್ ಗೆತೊನೆ, ಅರೆಗ್ ಸರ್ಪ್ರೈಸ್. ಅರೆಗ್ ಗೊತ್ತುಜ್ಜಿ ಯಾನ್ ಗೆತೊನ್ನ. ನೆರ್ಪೇರು ಮಾತ್ರ. ಶರ್ಟ್ ಗೆತೊಂಡ ಖಾಲಿ ನೆರ್ಪೇರು, ನಿಕ ಪ್ಯಾಂಟ್ ಗೆತೊಂಡ್ರೆ ಅಂದ್. ಪಂಡ ಶರ್ಟ್ ಅಲ್ಲ, ಶರ್ಟ್ ಅಲ್ಲ ಉಂಡು. ಆಂಡಲ ಯಾನ್ ಶರ್ಟ್ಲ ಪ್ಯಾಂಟ್ಲ ರಡ್ಡ್ಲ ಒಟ್ಟಿಗೆ ಗೆತೊನೊಂದುಲ್ಲೆ. ತೂಕ, ಯಾನ್ ಚಾಯ್ಸ್ ಮಲ್ತ್ ನಿಕ್ಲೆಗ್ ಪನ್ಪೇನ. ಒಂದು ಪ್ಯಾಂಟ್ ಗೆತೊಂಡೆ ಜೀನ್ಸ್ದ, ಯಾಕಂದ್ರೆ ನೆಕ್ ಕಾಂಬಿನೇಷನ್. ಅದೊಂದು ಶರ್ಟ್ ಗೆತೊಂಡೆ, ಲಾಯ್ಕ್ ಉಂಡು, ಲಾಯ್ಕ್ ತೋಜುಂಡು. ಉಂದು ದೇತೊನ್ನಿ ತೂವೊಡು. ಆಕ್ಚುಲಿ ದಾದ ಪಂಡ, ಆರ್ ಒಂಜಿ ಶರ್ಟಿಗೆ ಇಸ್ತಿರಿ ಬಟ್ರೆ ಬಂತೀರಿ. ಇಂಕ್ ಇಷ್ಟ ಇಸ್ತಿರಿ ಬಟ್ರೆ ಉದಾಸೀನ. ಐಕೋಸ್ಕರ ಡೈಲಿ. ಆ ವೈಟ್ ಶರ್ಟ್ ಮುರಣಿ ನಾಡ್ದು ಎಂಕ್ ತಿಕ್ಕೀಜಿ. ಐಕ್ ಇನ್ನಿತೆ ಕೂಡ ನಾಡ್ದು ಪಾಡು ಬಂಡೇರಿ ಇಸ್ತಿರಿ. ಐಕ್ ಬೊರ್ಚಿಂದು ಇಸ್ತಿರಿ ಪಾಡ್ಲಕನೆ ಉಂಡು. ಅಂಚ ಗೆತೊಂಡೆ. ಅಂಚತ್ ಕಾಸು ಉಂಡತ್. ಪಾಪ ಎಂಕ ಅಂಜಿ ಡ್ರೆಸ್ ಆರ್ಡರ್ ಮಲ್ದೇರ್ ಆರ್. ಆರೆಗ್ ಒಂಜಿ ಯಾನ್ ಒಂಜಿ ಗೆತೊನ್ನಿ ಆತೆ. ಲಾಯ್ಕ್ ಉಂಡು ಶರ್ಟ್. ಎಸ್, ನನ್ನ ಯಾನ್ ಇಲ್ಲ ಪೋದು ತಿಕ್ವೆ ನಿಕ್ಲೆಗ್. ಶಾಲೆಗೆ ಪೂರ ಪೋದು ಬತ್ತೆ. ಶಾಲೆಗೆ ಪೋದು ಹೇಮಕ್ಕನ ಅಂಗಡಿ ಪೋದು ಡ್ರೆಸ್ ಪತ್ತೊಂಬತ್ತೆ. ಸೈಜ್ ಯಾನ್ ಅಂದಾಜು ಇಡ್ಕಂತೀನಿ, ಗೊತ್ತು ಜಾಪುನ ಇಜ್ಜ ಅಂದ್. ಆಯ್ಜಿಂದ ಅಲ್ಪನೆ ಪೋದು ಡ್ರೆಸ್ ಚೇಂಜ್ ಎಕ್ಸ್ಚೇಂಜ್ ಮಲ್ಪರೆ ಪಂಡೀರ್. ಅಂಚಾದ್ ತೂವೊಡು ನನ್ನ ಪಾಡ್ದು. ಗೊತ್ತುಜ್ಜಿ ಹಸ್ಬೆಂಡ್ಗೆ, ಸರ್ಪ್ರೈಸ್ ಕೊರೊಡು. ಎಂಚ ಲಾಯ್ಕ್ ತೋಜುನು ಎಂಕ್ ಡ್ರೆಸ್ ಅರೆಗ್ ಓ ಪಣ್ಣಲ್ಲ ಲಾಯ್ಕ್ ತೋಜುನು. ನನ್ನ ಚಿಕನ್ ಕಜ್ಜಿ ಮಲ್ಪೊಡು, ಗಸಿ ಮಲ್ಪೊಡು. ಯಾನ್ ಇನಿ ಗಸಿ ಮಲ್ಪುನು. ಗಸಿ ದಾಯ ಬಂಡ ರೊಟ್ಟಿಗೆ ಸಾರು ಲಾಯಕ್ ಆಪುಂಡು, ಪುಂಡಿಗೆ ಗಸಿ ಲಾಯಕ್ ಆಪುಂಡು. ಅಂಚಾದ್ ಯಾನ್ ಇನಿ ಗಸಿ ಮಲ್ತೊಂದುಲ್ಲೆ. ಸಾಮಾನು ನಲ್ಲ ರೆಡಿ ಮಲ್ತಿಜ್ಜಿ, ನಾನು ರೆಡಿ ಮಲ್ಪೊಡು. ಯಾನ್ ರೆಡಿ ಮಲ್ತು ಯಾನಿಗ್ಲೇಗ್ ತಿಕ್ಕುವೆ. ಮುಲ್ಪ ಎಂತಲೆ ಈತ್ ಮುಂಚಿಗೆ ತಂದೆ ಹಿಡ್ದಕ್ಕ 4-5 ಟೇಬಲ್ ಸ್ಪೂನು ಕೊತ್ತಂಬರಿ, ಒಂತೆ ಸಾಸಿವೆ, ಒಂತೆ ಮೆಂತೆ, ಒಂತೆ ಎಡ್ಡೆ ಮುಂಚಿಗೆ ತಂದೆ. ಜೀರಿಗೆನ ಪೂರ ಆಯ್ ಬೊಕ್ಕ ಪೊತ್ಪುನು. ಬೊಕ್ಕ ನೀರುಳ್ಳಿ, ಬೆಳ್ಳುಳ್ಳಿ, ಬೇವ್ರೆ ಇದು ಗೆತ್ತೊಂದೆ. ನಾನೇನು ಫ್ರೈ ಮಲ್ಪುಗ. ಸಾಮಾನು ಪೂರ ಪೊತ್ತುದು ರೆಡಿ ಮಲ್ತೆ. ನಾನು ಒಂತೆ ಮಂಜಲ್, ಒಂತೆ ಪುಳಿ, ಅರ್ಧ ಗಡಿ ಯಾನ್ ತಾರೆ ಪಾಡೊಂದುಲ್ಲೆ. ಜಾಸ್ತಿ ಪಾಡುಜಿ, ಎಂಕ್ ಚೀಪೆ ಇಷ್ಟ ಇಜ್ಜಿ. ತಾರೆ ಪೂರ ಜಾಸ್ತಿ ಪಂಡ ಚೀಪೆ ಆಪುಂಡು. ಅರೆಪು ಒದಗುಂಡು, ಬಟ್ ಎಂಕ್ ಗಸಿ ಬೋಡು. ಐಕೋಸ್ಕರ ಮುಲ್ಪ ಅರ್ಧ ಗಡಿ ತಾರೆನ್ ಯಾನ್ ಯೂಸ್ ಮಲ್ತೊಂದುಲ್ಲೆ. ನನ ನೇನು ಅರ್ಧ ಗಡಿ ತಾರೆ ಪೇರೆದು ನೇನು ಯಾನ್ ಕಡೆರೆ ಪಾಡೊಂದುಲ್ಲೆ. ಕೋರಿ ಬೈಪಾರೆ ಆಲ್ರೆಡಿ ಮಾತೆರೆಗ್ಲ ಗೊತ್ತುಂಡು. ಐಕೆ ಯಾನ್ ಮುಲ್ಪ ಪನೊಂದಿಜ್ಜಿ. ಯಾನ್ ಮುಲ್ಪ ನೀರುಳ್ಳಿ ಮಾತ್ರ ಪಾಡೊಂದುಲ್ಲೆ. ಬೊಕ್ಕ ಓಲ ಪಾಡೊಂದಿಜ್ಜಿ. ಫ್ರೈಕ್ ಟೊಮೆಟೊ ಆಡ್, ಶುಂಠಿ ಆಡ್ ದಾಲ ಪಾಡೊಂದಿಜ್ಜಿ. ನೀರುಳ್ಳಿಲ ಬೇವುರೆಲ್ಲ ಮಾತ್ರ ಪಾಡೊಂದುಲ್ಲೆ. ಕಡ್ಪಾಯಿನ ಕೋರಿ ಐತ ನೆತ್ತೆರ್ ಪೋಯಿ ಬೊಕ್ಕ ರುಚಿ ದಾಲ ಇಪ್ಪುಜಿ. ನಮ್ಮ ಅಂಗಡಿ ಕಂತದ್ಲ ಮಲ್ಪುನೇಕ್ಲ ಕಡ್ಪಾಯಿನ ಕೋರಿಗ್ಲ ವ್ಯತ್ಯಾಸ ಮಸ್ತುಂಡು. ಬೊಕ್ಕ ಕಡ್ಪಾಯಿನ ಕೋರಿ ನಮ್ಮ ಊರ್ದ ಕೋರಿ ಆವಡು ಐತ ರುಚಿ ಲಾಯ್ಕ್ ಇಪ್ಪುಂಡು. ಎಂಕ್ಲೆಗ್ ಊರ್ದ ಕೋರಿ 2-3 ಸಲಿ ಕೇಂಡ ಓಲ ತಿಕೀಜಿ. ಐಕೋಸ್ಕರ ಎಂಕುಲು ಫಾರ್ಮ್ದ ಕೋರಿ ಕಡ್ಪಾಯಿನಿ. ಕಡ್ಪಾಯಿ ಬೊಕ್ಕ ತಿನ್ನೆರ ಜನ ಇಜ್ಜೆರ್. ದಾಯೆ ಪಂಡ ಎನ್ನ ಹಸ್ಬೆಂಡ್ಲ ಮದ್ಮೆ ಉಪ್ಪೆರ್ ಆಲ್ರೆಡಿ ಪಂಡೆ ಬಾಲೆಲ ಇಜ್ಜೆ ಯಾನ್ ಒರ್ತಿಯೆ. ಒಂತೆ ಮುಲ್ಪ ಸಾರು ಜಾಸ್ತಿ ಮಲ್ತೆ. ದಾಯೆ ಪಂಡ ಒಂತೆ ಕಜಿಪು ಎನ್ನ ಮಾಮನಿಲ್ಲ ಕೊರೊಡು ಐಕೋಸ್ಕರ. ಅಂಚ ಒಂಚೂರು ಎನ್ನ ಸಾರು ಜಾಸ್ತಿ ಮಲ್ತೆ. ನನ ಕೋರಿ ಬೆಯ್ಯಡ್, ಅರೆಪು ಕೊದ್ಯಾಡ್, ಪುಂಡಿ ಬೇಯರ್ದಿಕ್ಕ. ಪುಂಡಿ ನಾನು ಕಾಂಡೆನೆ ಕಡಿತೆ, ಕಡೆದು ಫ್ರಿಜ್ ಹಿಡ್ದಿತ್ತೆ ಚೂರು ಗಟ್ಟಿ ಆಡು ಬಂದು ಗಟ್ಟಿ ಆಯಿ ಬೊಕ್ಕ ಇತ್ತೆ ಯಾನ್ ಮುಲ್ಪ ಪುಂಡಿ ಮಲ್ತದು ದಿಯೊಂದುಲ್ಲೆ. ಕಡ್ಪಾಯಿನ ಕೋರಿಗೆ ಪುಂಡಿಯೇ ಮಲ್ಪೊಡಿಗೆ. ಐಕೋಸ್ಕರ ಯಾನ್ ಮುಲ್ಪ ಪುಂಡಿಯೇ ಮಲ್ತೊಂದುಲ್ಲೆ. ಸೇಮದಡ್ಡೆ ಮಲ್ಪೊಡೊಂದು ಇಷ್ಟ ಇತ್ತನ, ಬಟ್ ಬೊಡ್ಚಿ ಪಂಡೇರು ಹಸ್ಬೆಂಡ್ ಪುಂಡಿಯೇ ಮಲ್ಪೊಂದು. ಐಕೋಸ್ಕರ ಮುಲ್ಪ ಪುಂಡಿ ರೆಡಿ ಮಲ್ತೊಂದುಲ್ಲೆ. ಮುಲ್ಪ ಯಾನು ಉರ್ಪೆಲರಿತ ಪುಂಡಿ ಮಲ್ದಿನಿ. ಕೋರಿ ದರೆಸ ಕೊದ್ದಿಂಡ್. ನನ್ನ ಎನ್ನ ಹಸ್ಬೆಂಡ್ ಬರೆಲ್ಲ ಪೊರ್ತಾಂಡ್ ಮದಿಮೆಗೆ ರೆಡಿ ಆಯರೆ. ಅಬ್ಬಿ ಇಜ್ಜಿ, ನಿಮಗೊಂದು ಸರ್ಪ್ರೈಸ್ ಉಂಟು. ಇದನ್ನೇ ಹಾಕಬೇಕು, ಇದನ್ನೇ ಹಾಕಬೇಕು. ಹಾಕಿ. ಬೇರೆ ಹೆಜ್ಜೆ ಮಾಡಿದ್ದೀನಿ. They. ಹಾಂ, ಏನು ಶಾರ್ಟ್ ಕ್ಲಾಸ್ ಪ್ಯಾಂಟ್ ಅನ್ನ. ಪ್ಯಾಂಟ್ ಗಂಧತ ತುಲೆ ಪಾಡ್ಲ ಅವೇನೆ ಪಾಡೋಡು. ಸೈಜ್ 32 ಮಲ್ಲಪ್ಪ 34 ಇತ್ತಿನ 32 ಬಂತೀನಿ ನಾನು. 34. ಓ 34ಆ? ಇಜ್ಜಪ್ಪ, 32 ಕೊರಿಯರ್ ಯಾರು. ಹೋದರಣ್ಣ. ಹಾಂ, ಏ 34 ಮಾರೆ, ಎಕ್ಸ್ಚೇಂಜ್ ಮಂತ್ 34 ಅಲ್ಪ ಎಕ್ಸ್ಚೇಂಜ್ ಮಂತ್ ಕೊರುಡಿಗೆ ಈರು ಅಲ್ಪನೆ ಪಣಂ ಪೊಡಿಗೆ ಹಾಕಿ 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 ಬೇಕು. ಇವತ್ತೀರ ಹಬ್ಬಿ ದಾಯ್ ಬೊಕ್ಕೆ ನಿಕ್ಲೆಗ್ ತಚ್ಪವೆ. ಹಬ್ಬಿ ರೆಡಿ ಆಯ್ರು. ಡ್ರೆಸ್ ತುಲೆ ಲಾಯ್ಕ್ ತೋಜುಂಡಾರಿಗೆ. ಯಾನ್ ಫೋಟೋ ದೆತ್ತು ಪಾಡುವೆ. Thank you, thank you ಡ್ರೆಸ್ಸಿಗೆ. ಹಸ್ಬೆಂಡ್ ಬೋದಾಯ್ಕ ಒಣಸ್ ಮಲ್ಪೊಡು. ಒಣಸಗ್ ಮುಲ್ಪ ಏರ್ಲೆಜ್ಜೆರ್ ಬೇಜಾರು ಆಪುಂಡು ಉಣಿಯರೆ. ಹಣದ ದಾಲ್ಪುನು ಒಣಸ್ ಮಲ್ಪೊಡೆ ಆಪುಂಡು. ಅಂಚಾದ್ ಮುಲ್ಪ ಕೋರಿ ದರೆಸಲ ಬೊಕ್ಕ ಒಂತೆ ನಲೈನ್ ಪುಂಡಿಲ ಪಾಡ್ದು ಯಾನ್ ತಿಂಡೆ. ಈತೆ ಬ್ಲಾಗ್. ಇನಿತ ಈ ಎಲ್ಯ ಬ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.